తెలుగు ಬರ್ಪುಂಡೆ ఆంధ్రప్రదేశ్లో భాషను విన్నారు తెలుగు ప్రసార ఆరంభం 3 గంట 1 నిమిషం నీరు కొరిన పాటలు ಹೌದೇ ಪಾಠ ನೀರು ಕೊಡತ್ತನ ನೀವು ಕೋರನ್ನ ಪಾಠ ಒಂದು ಭಕ್ತಿಗೆ ತೆಗೆದು ಬರೆಸುವ ನಮ್ಮ ಮರಲ್ಲ ಐಕ ಅಂತ ಅನ್ಕೊಡೋಣ. ಓಹೋ ಅತ್ತೆ ಈ ಈ ನಮ್ಮನೆ ನೇರ ಅತ್ತೆ ಸರಿ ಎಂಟು ಗೊತ್ತಾ ಗೊತ್ತಾ ಏತ್ ಎಡ್ಡೆ ಬೇಲೆ ಬಲ್ತಾ ಇದಕ್ಕೆ. ನೀರು ಭಯಂಕರ ಮಾರ್ರೆ. ಗೊಬ್ಬರ. ಛೇ, ಹೀರೆಗೆ ಏತ್ ಬೇಗ ತಾಗುನು ಮಾರ್ರೆ. ಏತ್ ದಿನದ ಚಿಡಿಕಲು ಕಾತು ನಿಂತರಿಗೆ. ಹಿರೇದ ಒಲ್ಪದಲ್ಲ ದೋಸೆ. ಸುಸ್ತಿ ಅನ್ನೋದು ತಲೆ ಬಟ್ಟಿ. ಈತ ಎಡ್ಡೆ ಬೇಲೆ ಬಂತ. ಆರಿ ಖುಷಿ ಆಗಿದೆ. ಇದಕ್ಕೊಂಜಿ ಕೊರುಡಿ. ಬೇ! ಈರು ಭಯಂಕರ ಮಾರ್ರೆ. ಈರು ದೆತ್ತು ಬಾಡ್ಲ. ಇದಕ್ಕೊಂಜಿ ಇನಾಮು ಕೊರುಡಿ. ಅಲೆ ಹೀರೆಗೆ ಮೂಲ ಅಮ್ಮ ತಿಕ್ಕುಲು. ಯಾನ ಕೊರ್ನಂಚಿನ ಇನಾಮು ರಾತ್ರಿ ಪಗಲು ರಾತ್ರಿ ಪಗಲು ಇನ್ನೊಂದು ರಾತ್ರಿ ಬಗೆಯಲ್ಲಿ ಚಿಕ್ಕ ಮೇಳ ಹೋಗಿ ಎನ್ನಡದ ಹಾ. ಅಂದಪ್ಪ. ಈರು ದೂರ ಉಂಟೊಂದರು. ದಲಾಲ್ ಬಡಿಯಲ್ಲ. ನಮೂನೆ ಅವನು. ಈರು ದೂರ ಉಂಟೊಂಡ ಹಿಂಗ ಕೊರ್ರೆ ಹಾಕುಂಡ. ಓ ದೇವರೇ, ಈರು ದೂರ ಉಂಟುಂಡ ಕೊರ್ರೆ ಹಾಪುನಾಗೆ. ಎಷ್ಟು ಹಿಂಗ್ಲತ್ತೀಯ? ಮುತ್ತು ಆ ಪರಿಮಳ ಇಲ್ಲ. ಇತ್ತಲನೆ ಪರಿಮಳ ಎಕ್ಕಡೆ ಬಂದು ಪರಿಮಳ ಇತ್ತು. ಆ ಪರಿಮಳ ಇದು ಆಕ್ರಾಡಿ ಸಣ್ಣಂತೆ ಓಡು ಕೊಡುಂದ ಅವಳು ಕೈತಲ್ ಬಲ್ಲೆ. ನಾನಲ್ಲ. ನೀರು ಭಯಂಕರ ಮಾರ್ಯಾರೆ. ರಾತ್ರಿ ಬಗೆಲ್ ರಾತ್ರಿ ಬಗೆಲ್ ಎಣ್ಣೆ ಗುಜೋಡಿ ಅಚ್ಚಿ ಬಲ್ಲೆ. ಅಲ್ಲ, ಏನ್ ಅಂಚೋಪ? ಓಳೆ ಲೆಪ್ಪೆ. ಓಳೆ ಸೈಲೆ. ಹೋಗ್ ಸೈಲೆ. ಕಣ್ಣು ಮುಚ್ಚಿ ಅಡ್ಗೆ. ಮುಚ್ಚಳು. ಈರ್ನ ಭವಿಷ್ಯ ಆಡು ಕಣ್ಣು ಮುಚ್ಚುವೆ. ಕಣ್ಣು ಮುಚ್ಚುವೆ. ಮುಚ್ಚರತ. ಕೇಳ್ತಾ ಅದೇ ತುಮಕು ಕಾಲ ಇವ್ರಿಗೆ ಉಪ್ಪಿಯಲತಿ ಉಪ್ಪಿಯಾಲು. ಉಪ್ಪಿಯಲತಿ ಎಂಕ ಉಪ್ಪಿಯಾಲು. ಈರ್ನ ಕೋಪದಾದ ಎಂಕ ಗೊತ್ತುಂಡು ಸ್ವಾಮಿ. ನಿಕ್ಕ ಗೊತ್ತುಂಡ ಈರ್ನ ಕೋಪದಾದ ಎಂಕ ಗೊತ್ತುಂಡು ಸ್ವಾಮಿ. ಗೊರ ಉಪ್ಪಿಯಲತೆ ಉಪ್ಪಿಯಾಲು. ತಾಳ್ಮೆ ಉಪ್ಪುಳೆ. ತಾಯ ತಾಳ್ಮೆ. ಈರ್ನ ತಾಳ್ಮೆದಾದ ಹೆಂಗ್ ಗೊತ್ತುಂಡು. ಸರಿ. ಈರ್ನ ಕೋಪದಾದ ಎಂಕ ಗೊತ್ತುಂಡು ಸ್ವಾಮಿ. ಆವ್ಯ ಗೊರ ಉಬ್ಬ್ಯಲ ಉಪ್ಪಿಯಾಲು. ಮಣಿಪೊಚ್ಚಿ. ಮಣಿಪೂಜಿ. ಎರಡನೇ ಸರ್ತಿ ಉಬ್ಬ್ಯಲ ತಾನೆ ಮಲ್ಕೊಡು. ಮಣಿಪೊಚ್ಚಿ. ಐಕಳ ಮಣಿಪೊಚ್ಚಿ. ಮೂರನೇ ಸರ್ತಿ ಉಬ್ಬ್ಯಲ ತಾನೆ ಮಲ್ಕೊಡು. ಉಬ್ಬ್ಯಂದು ಪಡ ಎನ್ನ ಕೋಪ ಎಂಚಿನ ನನಗೆ ಗೊತ್ತುಂಡೆ. ನಾನು ದಾನೆ ಅಂತ ಬಂತಿದೆ ಈ ಪೊಣ್ಣಲ್ಲಿ ಈ ನನ್ನ ಉಬ್ಬಿಯಲ್ಲ ಉಬ್ಬ್ಯರ? ಉಬ್ಬಿಯಲ್ಲ. ನಿಕ್ಕ ಮಾತ್ರನೇ ಉಬ್ಬ್ಯರ. ಓಕೆ. ಈತಿಯಲ್ಲಿ ಮೋನೆಗೆ ಉಬ್ಬ್ಯತ ಉಬ್ಬ್ಯತ ಈ ಉಬ್ಬ್ಯತ ಉಬ್ಬ್ಯನ? ಎಂಕಲ ಗೊತ್ತುಂಟ ಉಬ್ಬ್ಯರ ಉಬ್ಬ್ಯ. ಎಂಕ ಗೊತ್ತುಂಟು ಸ್ವಾಮಿ. ಉಬ್ಬ್ಯ ತುಕ. ಎಂಕ ಗೊತ್ತು. ಎನ್ನ ಒಟ್ಟಿಗಿತ್ತಲ ಮುಂಡಾಗಿತ್ತು ಕೋಪ ಹಾ, ಬಂದದ್ದು. ತುಕ. ಯಾನ್ ಎಂಚೆ ಭಯ. ಈ ಉಬ್ಬಿನಾಗ ಯಾನ್ ಬುಡ್ಪೇನ ನಿನ್ನ ತುಳ ನಿನ್ನ ಕಣ್ಣೆದುರು ತುಳ. ಹೌದು. ನಮ್ಮ ಉಬ್ಬಿದ್ದು ಸೋಜಾದಂಡ ಇಟ್ಟ ಇಟ್ಟ. ಇದೇನ? ಈ ಉಬ್ಬಿಪ್ಪುನ ಇರಕ್ಕೆ ಎಂಕೆ ಯಾನ ತಾನೆ ಎಂದು ಮಡಬಿಪ್ಪುನ ಕಡ್ಡಿಯೊಂದೇ ನನ್ನ ಮಂಗ. ಕಾಲಿಗೆ ಗೊತ್ತಾಗುದು ನಮ್ಮ ದಾದನ. ಅಂದ್ರೆ ನಮ್ಮನೆ ಉಬ್ಬಿಯುಂಡ ಆಲೇದಿತ್ತು ಗೊತ್ತಾಗ್ನ. ಕಾಲಿಗೆ ನನ್ನ ಒಂದು ಹಠ ನಮ್ಮ. ಅಂದೆ ಹಠಕ್ಕೆ ಜೊತೆ ನನ್ನ ಮವಾಕರ ಬಿಡೆ ಅಣ್ಣ ನೀನಾಗ ಒಂದು ಪ್ರಶ್ನೆ ಉಂಟು. ಏನು? ಲಾಜೋಡ್ಯಾ ಲಾಜೋಡು ಲಾಜೋಡು. ಹಾಗೆ. ಏರು ಲಾಜೋಡು. ಏರ್ಲಾಗಿ. ಮೋನಡೆ ಮೀಸ ಇತ್ತರೆ ಹಾ. ತಿಗಲಡು ತಂಕ ಇತ್ತರೆ ಹಾ. ಬೆಚ್ಚನ್ನೆತ್ತರದ ಚವಣೆ ಲಾಜೋಡು. ಹಾ. ನಿನ್ನಂಚಿನ ಪೊಣ್ಣುಲು ಲಾಜೋಡು ದಾನೆ ಅప్పుడు ನಾನು ಸೊಂಟ ಪೊಲಿದು ಮೂಲೆಡು ಕೂರ್ವರಮ್ಮ ಅಪ್ಪಗ ಪೊನ್ನುಳು ಏರ್ಲಾಗಿದ ನಕಲೆಜ್ಜ ಏರಲಾಗಿದ್ದಾರೆ ಆನಿ ಪುತ್ತೂರು ರಾಣಿ ಚೆನ್ನಮ್ಮಲಾಗಿದ್ದ ನಿನ್ನ ಮಾಮಿಯಾಳೆ ಬಾಲ್ವಾಡಿ ಮಲ್ಲಮ್ಮಲಾಗಿದ್ದ ನಿನ್ನ ಮೈತದ್ಯಾ ಒಂಟೆ ಓಬವ್ವಲಾಗಿದ್ದ ನಿನ್ನ ತಿಚ್ಚಪ್ಪನ ಆಕಳಲಾಗಿದ್ದರಿಗೆ ಯಾರ್ಲಾಗಿನ ಅಂತ ತಪ್ಪುದಾನೆ ಓ ಹೋ ಹೋ ಆನಿಲಾಗಿನ ಯಾರಿ ಏರು ಭಾರತದ ಧೀರ ನಾರಿ ಬೊಂಗುಲ ಭಾರತದ ಲಾರಿ ನಾರಿ ನಾರಿ ಆನಿಲಾಗಿನ ಏನು ಗೊತ್ತುಂಡ ಏರು. ದಿಟ್ಟ ಧೀರ ವೀರ ಮಹಿಳೆ ಭಾರತದ ನಾರಿ ಕಿತ್ತೂರ ರಾಣಿ ಚೆನ್ನಮ್ಮಯ ಚೆನ್ನಮ್ಮ ಚೆನ್ನಮ್ಮ ಇನಿಲಾಗಿನ ಏರು ಗೊತ್ತುಂಡೆ ಏರಿಯ ಭಾರತದ ನಾರಿ ಹಾ. ಈರ್ನ ಬುಡದಿ ಕೂಸಮ್ಮಯ್ಯ ಕೂಸಮ್ಮ ಕೂಸಮ್ಮ ಸೊಂಟ ಬಳಿದ ಬಳಿದು ಸೈವಮ್ಮ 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 ತೂಕಮ್ಮ ತೂಕ ಅಂದ್ರೆ ಬಲಿ ಜೀವಿತ ಮಾತ್ರ ಪ್ರತಿಯೊಂದು ಎನ್ನ ಮೋನకు ಒಗ್ಗಣ ನಾಡಲ ನಿನ್ನ ನಾನು ದಾಯ ಬುಡಿಯ ದುಂಬೊಂಜಿ ದಿನ ಎನ್ನಟ್ಟುಗೆ ಬರ್ಪಣ ಪಣಪಣಚರ ಕಾರಣ ನೋಡ್ತಾನೆ ನಾನು ಬುಡಿಯ ಮುರಿಯೋದಿಡು ಪಣಪೆ ಪೇರಾದಿ ಎನ್ನ ಕೈಕ ತಿಕ್ಕೋಣ ಕೊಚಪ್ಪಾದ ಬುಕ್ಕೊರಿಯಾಗ ಸೇರ್ವಣ ಕೆಟ್ಟಗತ್ತು ಇಲ್ಲ ಹಾಳಾದ ಮಣ್ಣು ತಿಂದಿದ್ದು ಹೋಗಲ್ಲ ನೋಡ. ಊಟನ ಅಮ್ಮಯ್ಯ ಬಲದಿ ಸರಸಗು ಬಲದಿ ಬಲದಿ ಸರಸಗು ಬಲದಿ ಇನ್ನ ಪೊರುದ ಬರುವೆಗೆ ಕಲ್ಲಾಯೆ ಇನ್ನ ಪೊರುದ ಬರುವೆಗೆ ಮಲ್ಲಾಯೆ ಇನ್ನ ಪೊರುದ ಬರುವೆಗೆ ಮಲ್ಲಾಯೆ ಬಲದೆ ಸರಸಗು ಬಲದಿ ಬಲದಿ ಸರಸಗು ಬಲದಿ ಇನ್ನ ಪೊರುದ ಕೆಂಪುದ ಮಗಳೇ ಬೊಲ್ದದ ಆಫೆ ಕೆಂಪುದ ಮಗಳೇ ಬೊಲ್ದದ ಆಫೆ ಬೊಲ್ದದ ಆಫೆ ಕೆಂಪುದ ಮಗಳೇ ಈ ಪಂಜೋಳು ಏನೇನು ಎಂಚಿನ ಮರ್ಯಾದೆ ಕಟ್ಟನೆ ನಾಚಿ ಕಟ್ಟನೆ ಮಾನ ಕಟ್ಟನೆ ಸಂಸ್ಕೃತ ಸಂಸ್ಕೃತ ಗೊತ್ತಿದೆ ಎಂಚೆ ಸಂಪ್ರತಿ ಸೂರ್ಯತಾನು ಪ್ರವಾಚಿತನಂ ಬಲದೇವನೆಂದು ಸಾಗರ ಅಷ್ಟೇ ಬಂಗಡಿ ಸುಂದರ ಇತಿ ವಾರ್ತ ಇತಿ ವಾರ್ತ. ಇತಿ ವಾರ್ತ ಮಾಮಿ ಏರಿಯ ಮಾಮಿ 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 ಸೈದಲಿನ ಬತ್ತು ಲಾಗೊಂದು ಬತ್ತು ಅತ್ತೆ ಆಶ್ಚರ್ಯ ಓಯ್ ಇದನ್ನು ಒಂಗುಣ ಪಿಲೌದು ನಾನೇ ಬರಿಬೇಕು ಈ ಪೊಂಜವು ನಾನು ತೂತೆ ಯಪ್ಪ ಕೊಡಕ್ಕೆ ಮುರಾಣಿ ತೂತೆ ಓಳಿಯ ಪೊಂಜವು ಅಂಗನವಾಡಿದ ಜೋಗಿಲಿಗೆ ಸೂಜಿ ಕೊಡು ಅಂತ ಎಲ್ಲ ಬೊಲ್ಸೈತಿ ಸೂಜಿ ಡಬ್ಬರ ಮಾತು ಅಕ್ಕಲೆ ಕಟ್ಟು ಮಗ ನಿಕ್ಕು ಸೂಜಿ ಕೊರ್ರೆ ಏನಮ್ಮ ಇವತ್ತು ರಜೆಯಾ ಇಲ್ಲ ಅಲ್ಲಯ್ಯ ಮಂಡೆಗೆ ಬರ್ತದೆ. ಗೋತಾರ್ನ ಗೋತಾರ್ನ ಮನೆ ಬಳಿ ಕಟ್ಟಲೇ ಕೊಂಚ ಅಕ್ರಮ ಅಂದ್ರೆ ನೆಟ್ಟೆ ಬಾಳೆನ ಆಲೋಚನೆ ಮಂತ್ರಿಯ ಮಗ ಆದ್ರೆ ಕಾಲೋಡಿ ಏರದಂತ್ರ ಸಮಯಡು ಅಪ್ಪ ಇಂಕ ಆಶಯದ ತೋರ್ಲಿಯ ಒಂಡ್ರಿಯ ನಿಜ ನಿಕ್ಕ ಆಶಯದ ಕೊರ್ಪಾಯ ಎಲ್ಲರೂ ಅಪ್ಪೆ ಲೆಕ್ಕ ನೀ ಆಳಿದ ಕಾಲು ಈ ಬಲ್ಕಿನ ಸಮಯಡು ಮರಿಯಿಂದ ಪೇರು ಮೈತ ಮಗನಿಗೆ ಎನ್ನ ಬಾಳೆದ ಮಿತ್ತ ಕೈವಾಡ ಈ ನರ ಕನ್ನಡಿ ಧರಿಸಿದೆ ಬಂಗಡಿ ಕನ್ನಡಿ ರೆಡಿ ಜನಕ್ಕೆ ಬಣ್ಣ ಅರ್ಧ ಅರ್ಧ ಕಂದಾಡಿ ಕಟ್ಲೆ ಆ ಕೊಂಚ ಇದ್ದಿದ್ದು ಅದು ಪೆಟ್ರೋಲ್ ಪೆಟ್ರೋಲ್ ಹಾಕಿ ಎನ್ನ ಬಾಳೆದ ಮೇಲೆ ಕೈ ಮಾಡಿದ್ರು ಅಂದೆ ಯಾರ ಪುಣ್ಯ ಬಲ ಬಲ ಎನ್ನ ಮೇಲೆ ಕೈ ಮಾಡು ಬಲ ಇರಂಗಿ ನಾಲ್ ಕೊರತೆ ಇರಂಗಿ ನಾಲ್ ಅವತ್ತಿಗೆ ಚಿಲಂದು ಇಕವು ಮಗಳು ಒಂದು ಅಪ್ಪೆ ಹಂಗಂದು ಮಗಳ ಜೊತೆಗಿನ ಅಪ್ಪೆ ಎಂಕ ಅಪ್ಪೆಲ್ಲ ಮಗಲ್ಲ ಈರೆಗೆ ಅಪ್ಪೆ ಅಂದರೆ ಸಾರಿ ಕರಿಯ ಎಂಕ ನಾನು ಎಂಚಿನ ಪಾತ್ರ ಗೊತ್ತು ಅದೇ ಈರೊಂದು ಪಾತ್ರ ಕೇಳುತ್ತಿದ್ದೆ ಆನೆಯನ್ನ ಕೈ ತಡೆದು ಭಾಷೆ ತೊಂಡರು ತಾಯಿ ಈರ್ನ ಸ್ವಾರ್ಥ ತಗೋಬೇಡದು ಓ ದೇವರ ಲೆಕ್ಕದಲ್ಲಿ ಅಂತೆಲ್ಲ ಬೆರಳ ಮಾನಿನ ಕೇರಳನ ಬಂಡರಂದೆ ಐಟಿ ಅಂಕ ಇಡೀ ತಿಕ್ಕೊಂಡು ಇಡೀ ತಿಕ್ಕೊಂಡು ಅರ್ಧ ನಿಕ್ಕವರು ಪೇಂಡಿರಿ ಬೇರೆ ಅರ್ಧ ಇದು ಸ್ವಾರ್ಥ ಇದು ಸ್ವಾರ್ಥ ಅಂದ್ಯಾ? ನಿಕ್ಕಲೆಗೆ ತಿಕ್ಕೊಂಡು ಅಂಚಿನ ತಿಕ್ಕಲ ಹಿಡಿದ ಬುಕ್ಕ ಏನೆಲ್ಲ ಮಾತಾಡ್ತದೆ ಬಿಡ್ಬೇಡ ತಂದು ಆಂಡ ಅವು ಅತ್ತು ಮುಖ್ಯ ಮಲ್ಲು ಏನಾಲೇನ ಮನಪೂರ್ವಕವಾದ ಪ್ರೀತಿ ಮಾತ್ರ ಅದೇ ಮುಖ್ಯ ಬರ್ತೀನಿ ನಿಮಗೆ. ಆಲ್ರೆಡಿ ಏಪನ ತೆರಿಪೌಡು ನಲ್ವಚ್ಚಲ್ ಮಲ್ತದ ಈರ್ ನಂಚಿನವರು ವ್ಯಕ್ತಿ ಉಳ್ಳೇರಿ ಪಣಪುಣಂಚಿನ ಕಾರಣ ನೋಡ್ತಿ ಈರಡ ಕೇಳದ ಅವೇರ್ದ ಬುಕ್ಕ ಕರಿಮಣಿ ಕಟ್ಟುಕೊಂಡು ತೀರ್ಮಾನ ಮಂತ ನಾವು ಯಾರು ಅವೇರ್ದ ಹತ್ರ ಇನಿ ಬಂತೆ ಅಂದೆ ಈರ್ನ ಮಗಳೇನೆ ಯಾನ ರೂಪಕ್ಕೂ ಸೋತದೆ ಆನಿರ್ತಿಂಚ ಅಲ್ಲ ಗುಣ ನಡತೆ ಎಂಚಿನ ನೆಂಕು ಗೊತ್ತುಂಡು ಈ ವಿಕ್ರಮನ ಜೀವನೋಡು ಮಾಂಗಲ್ಯ ಮಾಂಗಲ್ಯಂ ತಂತು ನೀನ ನನ್ನ ಜೀವನ ಗೋದು ಚೇಟೂನ ಕಟ್ಟಿ ಕಟ್ಟಿ ಅನ್ನುಳ್ಳೆ ಐಕೆ ಏತ ಕಟ್ಟಿರ ಬಾಕಿ ಇನ್ನು ಕೊಡ್ತುವಲ್ಲ ಹೇಗೆ ಮನ್ಕೋದುಲ್ಲಪ್ಪ ಅಂಚಾಲ ಬಂತೆ ಆಲ ಇತ್ತು ಕೊಡು ದಾರಿ ಮೈತಿದೆ ಈಗ ಕೊರ್ಲೆ ಅತ್ತ ಕೊರ್ಲೆ ನಿಕ್ಕುದಾರ ನಿಕ್ಕುದಾರ ಮಲ್ಪನೇಕಿ ಎನ್ನ ಬಾಲ ಕೊಟ್ಟು ಕೆಳಗೆ ವಾಡೆ. ಸಬಾ ಪಾಡ್ಲೆ ಕೊಡ್ಲೆ ಪಾಡ್ಲೆ ಹಾ. ಓಲ್ ಪಾಡ್ ನಿನ್ ಮಾತ್ರ ಎಂಗಡ ನಿಕ್ಕಿದೆ. ಎಂಗಳು ಅಲ್ಪರ್ದು ಪದಂಬು ಅವರದ್ದೆ ಶುದ್ಧ ಮಂತ್ರ ಶುದ್ಧ ವಿಕ್ರಮ ಹಾ. ಒಂಜಿ ಮಾತ್ರೆಗೆ ಅವನೇ. ಎನ್ನ ದೊಕ್ಕೆ ಈ ಭೂಮಿದ ಮಿತ್ತ ಉಪ್ಪುನಟ ಅಲ್ಲ ಮೇಲೆ ಬಿಟ್ಟರೆ ಬಿಡೆ ಜಾಗ್ರತೆ ಓಯ್. ಕರಪ್ಯ. ಓಯ್ ಗೋಕುರೆ ಕಂದೋಡಿ ವಿಷಯದಾದ ಗೊತ್ತುಂಡೆ ಈ ಕೊಂಜು ಕುದರಿಂಗಿನ ಸಾವಿತ್ರಿ ಸಾವಿತ್ರಿ ನಾನು ನನ್ನ ಚೀ ಸೌ ಸಾವಿತ್ರಿ ನನ್ನ ಕಾಲಿ ಸಾವು ಸಾವಿತ್ರಿ ಚೀ ಸೌ ಬಡ್ಚಿ ಸಾವು ಸಾವಿತ್ರಿ ಸಾವು ಸಾವಿತ್ರಿ. ಅಕೇರಿದ ಗಳಿಗಡಿ ಇರಗ ದಾನೆಲ್ಲ ಆಸೆ ಉಂಡೆ ಕೇರಿ ಕೊರ್ತಿದ್ರಿ ಎಂಕ ಆಸೆ ಎಂಕ ಆಸೆ ಉಂಡು ಮಗ ಚಾಂಡಲ್ಲಿ ಕಿರ್ತು ಬೋಡು ಬೈಬಿನ ಆಸೆ ಈ ಕೊಂಜು ಅಹಂಕಾರದ ಪಾತ್ರ ಮಗಳೇನು ಕೊರ್ಪುಜಿನ್ ಪಣೊಂದುಂಡತೆ ಕತ್ತುಂಡತೆ ಇರಡ ಆ ಪುಣ್ಯವನ ಬಂಜಿದ ಸುತ್ತ ಇಂತ ಕುತ್ತೊಂದು ಬಲೆ ಅಪಗ ಬೇನೆ ಹಾಕುದು ಉಳ ಕಲ್ಲುಂಡ ಉಂಡ ಪುನಃ ಬೇನೆ ಹಾಕುದು ಬೇನೆ ಅನ್ನಕ ಮಗಳೇನು ಬುಡ್ದು ಶಬಾಸ್ ಇಂದಪ್ಪ ಅಂಚನೆ ಮಲ್ತ ಬೇನೆ ಅಲ್ಲೇನು ಕೊರ್ಪರ ಕೊರ್ಪುಜಿ ಸೈತಿಲ್ಲ ಕೊರ್ಪುಜಿ ಬಡ ಸೈತಿಲ್ಲ ಮುಟ್ಟರೆ ಬಿಡೆ ಅನ್ನೋದು ಕೊರ್ಪುಜಿ